ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಮಸ್ತ್ ಟಾಕ್ ಸೊ ಏನ ಆಫೀಸ್ ಇದ್ದು ತಿರ್ತು ಬೈದೆ ಇತ್ತಲ್ಲಿ 5 ಗಂಟೆ ಅನ್ಪಿತಾಗಿ ಸೊ ಕಟ್ ಕೇಕೊಂಡು ಪೋಲ್ತು ಬಂದಕ್ಕೆ ನಮ್ಮ ಸಬ್ಸ್ಕ್ರೈಬರ್ ಬರ್ತಿದ್ದೀರಿ ಮೋಹನ್ ಅಂತ ಬಂದಿದ್ದೆ ಆದರೆ ನಮಗೆ 10K ಸ್ಪೆಷಲ್ ಕೇಕ್ ಕನೆದಿರು ನಿನ್ನ ನಮ್ಮ ಇಲ್ಲಡೆ ಪೋತ್ ಕಟ್ ಮಾಡ್ಪುಗ ಯಾನಿಕ್ಲೆ ಇಲ್ಲಡೆ ಪೋತಿಕ್ಕೆ ಬರ್ಸ ಬರತ್ತೆ ಮೊಬೈಲ್ 10% ಚಾರ್ಜ್ ಇಪ್ಪುನು ಸೊ ಇಲ್ಲಡೆ ಪೋತ್ ಓಕೆ ಯಾನಿಗೆ ಬಿಕ್ಕುವೆ ಓಕೆನಾ ಆ ಥರ ಸ್ಟಾರ್ಟಿಂಗ್ ಆಗುತ್ತೆ ಬೈ ini ಏಪ್ರಿಲ್ ನಿಕಲ್ತು ನಾನು ಸ್ವಲ್ಪ ರಡ್ಡೆ ಜನ ಇತ್ತು ಅಂತ ನಿಂತಲೆ ಮೂಜೆ ಜಲ್ದಲ್ಲಿ ಅಲ್ಲಿ ಕೋಂಟು ನಿಕಲ್ತು ಒಲಿ ವಾಲ್ವಣ್ಣೆ ಬಂದು ನನಗೆ ನಿಖಲಾಕ್ಲಿನ ಸಾರಿ ನಿಖಲಾರೇನು ಒಲ್ಪ ತೋದು ಪಂಡ ಮೇ ಬಿ BK ಕ್ರಿಯೇಷನ್ಸ್ ಚಾನಲ್ ತೂಪುನಕ್ಲೆ ಗೊತ್ತಿಪ್ಪು ಡ್ರೋನ್ ಬಾಲು ಪಂದಾರಲ್ಲ ಫೇಮಸ್ ಆಗ್ತಾರೆ ಸೊ ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕರೆ ತೊಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರೆ ವಸ್ತುಲು ಟಾಕ್ಸ್ ಇನ್ನಿದಾದ ವ್ಲಾಗ್ ಪಂಡ ದಾಲ ಇಚ್ಚಿ ಜಸ್ಟ್ ನಮ್ಮ ಟಾಕ್ಸ್ ಮಾಡ್ಬೇಕು ಬರ್ಸ ಬರೋದಂಟ ಮೂರು ಬರ್ಸ ಬರೋದಿಚ್ಚಿ ಜೋರು ದಾದ ಪನ್ಪುನ ಮುಗಲ್ ಪಾಡ್ದು ನಿಂತು ತೋರಿಸ್ಪಾವ ಯಾನು ಡ್ಯೂಟಿ ಉಂಡು ಸ್ಟಿಲ್ ಒಂಜಿ ವ್ಲಾಗ್ ಮಾಡಿ ಡ್ಯೂಟಿ ಡೇಟ್ ಒಂಜಿ ಸಬ್ಸ್ಕ್ರೈಬರ್ ಪಂಡಿರ ಡೈಲಿ ವ್ಲಾಗ್ ಪಾಡ್ಲಿ ಬಂದು ಬರ್ಪುಜಿ ಕಂಡಿ ಬರ್ತದೆ ನಿಖಲ್ ತೂವಲಿ ಮುಗಲುಂಡು ಬೊಕ್ಕದಾದ ಪಂಡ ಫೋಟೋ ಕಲೆಕ್ಷನ್ ಆಲ್ಬಮ್ದ ಮನ್ಪ್ಲೆ ಬಂದು ಪಂಡ ಯಾರು ಮಂತೆ ನಿಖಲ್ ತುಯ್ಯಾರ ತುಯ್ಜರ್ ದಾಯ್ ತುಯ್ಜರ್ ಹೆಂಗೆ ಕಮೆಂಟೆಡ್ ಪನೋಡು ಗೊತ್ತಾಂಡೆ ಯಾಕೊಂಡು 200 ವ್ಯೂಸ್ ಪೋತು ನಾತೆ ನಮ್ಮ ಬಾಲವಣ್ಣೆ ಮುಲ್ಪಲ್ಲೇರು ತೋದರೇನು ಏನ ಸ್ಟಿಕ್ಕರ್ ಮುಂಡಡಿ ಇಜ್ಜಿದಾಯ ಪಂಡ ಕಾಂಡ ನಮ್ಮ ಬನ್ನಗ ಅಲ್ಪ ಬರ್ಸ ಇತ್ತಂಡು ಬರ್ಸಕ್ಕೆ ಚಂಡಿ ಅದನ್ನು ಸ್ಟಿಕ್ಕರ್ ಪೋಂಡು ಅನ್ಸು ನಾನು ಸ್ಟಿಕ್ಕರ್ ದಾಯ್ದು ತಿಜ ಪಂದಕ್ಕೆ ನೋಡ್ಚಿ ಬೊಕ್ಕ ಯಾನು ಡೈಲಿ ರೂಟೀನ್ ವ್ಲಾಗ್ ಮಂತಿತ್ತೆ ಆಯ್ತು ಎಡ್ಡ ರೆಸ್ಪಾನ್ಸ್ ಪೋತು ನಾನು ಕಾಂಡ ಡೈಲಿ ರೂಟೀನ್ ಪಾಡೊಂದಿಪ್ಪೆ ಈ ಬರ್ಸ ಬನ್ನಗ ಮತ್ತು ಆಪುಜಿ ಬೊಕ್ಕೊಂಜಿ ತಂಜಿ ಕ್ಲಿಪ್ ಪಾಡುವ ನಿಕ್ಲಿಗೆ ಯಾನು ನಮ್ಮ ಸಬ್ಸ್ಕ್ರೈಬರ್ ಅಂಕಲ್ ಯಾನಿಕ್ಲಿಗೆ ಮಾಡಿ ಬಂದಿತ್ತೆ ಮೋಹನ್ ಅಂಕಲ್ ಬಂದಿದ್ದು ಆರು ಕೇಕ್ ಕನೆ ಇದ್ದೀರು ಕಂತು ಕಟ್ ಮಾಡಿ ತಿಂದು ಮತ್ತು ಆತಿಡು ನೀ ವ್ಲಾಗ್ ಮನ್ಪೇರ ಆಯ್ತದೆ ಯಾಪಂಡು ಇಲ್ಲಡೆ ಪೋದು ಕಾರ್ ದೀನದು ಕರೆಂಟ್ ಪೋಂಡು ಎನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆಂಡು ಚಾರ್ಜ್ ಎಜ್ಜಾಂಡು ಹೆವಿ ಬರ್ಸತ್ತೆ 2 ದಿನ ದುಂಬುದ ಅದು ನಮಗೆ 10K ಸೆಲೆಬ್ರೇಷನ್ಗೋಸ್ಕರ ಕೇಕ್ ಅಂತಿತ್ತೇರು ಮಸ್ತ್ ಖುಷಿ ಆಂಡ್ ಡೈರೆಕ್ಟ್ ನಮ್ಮ ಬೇಲಿಗೆ ಬರ್ತಿತ್ತಾರೆ ಮಸ್ತ್ ಖುಷಿ ಆಂಡ್ ಒಂದು ಫ್ಯಾಮಿಲಿ ಮೆಂಬರ್ಲ ಕರೀತಾರೆ ಅದು ಚಾಕ್ಲೇಟ್ಸ್ ಕೊಡ್ತಿತ್ತೇರು ಮಸ್ತ್ ಥ್ಯಾಂಕ್ ಯು ಸೋ ಮಚ್ ಮೋಹನ್ ಅಂಕಲ್ ಮರಪರಿಚಿ ಹೆಲ್ಪ್ ನೀ ಹಬ್ಬಗಲ ಅಂಚ ಕೇಕ್ ಏನ ಇಲ್ಲಡೆ ಕೊಡ್ತು ಫೋಟೋ ತೆಪ್ಪರಂಡಿ ವೀಡಿಯೋ ಮನ್ಪೇರ ಆಯ್ಜಿ ಕೇಕ್ ಕಟ್ಟಿಂದ ಕರೆಂಟ್ ಇಜ್ಜಂಡದು ಮೆಗ್ಗಿನ ಮೊಬೈಲ್ ಸ್ವಿಚ್ ಆಫ್ ಎಲ್ಲ ಮೊಬೈಲ್ ಸ್ವಿಚ್ ಆಫ್ ಸೊ ದಾಳ ಮನ್ಪೇರ ಆಯ್ಜಿ ಅಂಚ ಬೊಕ್ಕ ತೂಕಂದ ನೆಕ್ಸ್ಟ್ ಇಲ್ಲಡು ಬಂದು ಒಂಜಿ ಗ್ರ್ಯಾಂಡ್ ಸೆಲೆಬ್ರೇಷನ್ ಏಪ ಮನ್ಕೊಂಡು ಬಂದು ಗೊತ್ತು ಚೂರು ಆ್ಯಂಡ್ ಅಡ್ಮಿಷನ್ ಮಾತು ಆವಡತೆ ಬೊಕ್ಕ ಅವೇ ಗಡಿ ಮಾತು ಕೆಮ್ಮು ಪರ್ಸೆಂಟೇಜ್ ಇತ್ತು ಮಾರ್ಕ್ಸ್ ಇತ್ತು ಬಂದದ್ದು ಪಾಸ್ ಆತೆ 61% ಬೈದಂಡು ಯಾನು ಮುರಳ್ಳಪ್ಪ ಅಂತ ಇನ್ನಿಲ್ಲಪ್ಪ ಅನ್ನೋದಿಲ್ಲ ಆತೆ ಬೊಕ್ಕ ನಡೆದಾಲ ಜಾಸ್ತಿ ದಾಲ ಇಜ್ಜಿ ಇನ್ನೊಂಜಿ ಶಾರ್ಟ್ ವ್ಲಾಗ್ ಜಸ್ಟ್ ಒಂಜಿ ಅಪ್ಡೇಟ್ ಕೊನ್ನಿ ದಾದ ಅವನು ಇಂಚಿನ ಬಂದಂದು ನೆಕ್ಸ್ಟ್ ಪಲ್ಲೆ ಎಲ್ಲಂಜಿ ಮೆಗ್ದಿನ ಬರ್ಡೇ ಉಂಡು ಆಯ್ಬೊಕ್ಕ ಫ್ರೆಂಡ್ನ ಬರ್ಡೇ ಉಂಡು ಆಯ್ಬೊಕ್ಕ ಫ್ರೆಂಡಿನ ಅಮ್ಮ ಪಪ್ಪನ ಆ್ಯನಿವರ್ಸರಿ ಫಂಕ್ಷನ್ಸ್ ಉಂಡು ಅಂಚ ಕಂಟಿನ್ಯೂಸ್ ಒಂಜಿ ಎಡ್ಡೆ ವ್ಲಾಗ್ಸ್ ಮತ್ತು ಬರ್ರೆ ಉಂಡು ತೂವೊಂದಿಪ್ಪಲೆ ನಿಖಲ್ ಚೂರು ಫನ್ ವ್ಲಾಗ್ಲ ಮನ್ಪುಗ ನಮ್ಮ ಈವನ್ ಚಾಲೆಂಜ್ ವ್ಲಾಗ್ಲ ಮನ್ಪುಗ